ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 7/20 ಬುಲ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುವನ ಮಧುರ ಜೋಗ್ಲೆ ಇಡೀ ಮುಟ್ಟದು ಎಂಚಿನ ಮಾತನ್ನು ಓದಿದರು ఆయన ಮರೆತದು ಒರಿ ಬಾಪನ ನೆನಪು ಮಲ್ಪಲೆ. ಪ್ರಶ್ನೆ: ಭಾರತದ ಸತ್ಯಿಗೆ ಸ್ವರಾಜ್ಯನ ಸ್ಥಾಪನೆ ಮಲ್ಪರೆ ವಾ ಬಲ ಕೊಡು? ಉತ್ತರ: ಪವಿತ್ರತೆದ ಬಲ. ನಿಖಲು ಸರ್ವಶಕ್ತಿಯಂತ ಬಾಬನೊಟ್ಟಿಗೆ ಬುದ್ಧಿಯೋಗುಣದಿದ್ದು ಪವಿತ್ರ ಪರು. ಈ ಪವಿತ್ರತೆದ ಬಲವೃದ್ಧಿ ಸತ್ಯುಗಿ ಸ್ವರಾಜ್ಯ ಸ್ಥಾಪನೆಯಾಗುವುದು. ದಿಟ್ಟು ಲಡೈದ ಪಾತರೆಚ್ಚಿ ಜ್ಞಾನ ಬೊಕ್ಕ ಯೋಗ ಬಲ ಪಾವನ ಪ್ರಪಂಚದ ಮಾಲಿಕಾದ ಮಲ್ಪುಂಡು. ಈ ಬಲವೃದ್ದು ಏಕಮತದ ಸ್ಥಾಪನೆಯಾಗುವುದು. ಗೀತೆ ಕಡೆಗಳ ಆದಿನೈನಿ ಬೈದಂಡು. ಓಂ ಶಾಂತಿ. ಜೋಕುಲು ಗೀತೆನಿ ಕೇಂಡರು. ಈ ಗೀತೆ ಎಂಕುಲು ರಚನೆ ಮಲ್ಪುನಂಚಿನ ಗೀತೆ ಇತ್ತು. ಎಂಚ ಭೇದ ವೇದ ಶಾಸ್ತ್ರದ ಸಾರವನ್ನು ತೆರಿಪಡಪಡು ಅಂಚನೆ ಮನುಷ್ಯರು ಬರೆದಿಪ್ಪುನ ಈ ಪದ್ಯದ ಸಾರನ್ನು ತೆರಿಪರು. ಜೋಕ್ಲೆ ತೆರಿದಂಡು ಅಂಬಿಗ ಅತ್ತನ ಪೂತೋಟದ ಮಾಲೀಕ ಅಂಚನೆ ಸದ್ಗತಿದಾತ ಒರಿಯೇ ಬಾಬಾದುಲ್ಲೂರು. ಮಹಾತೆರ್ಲ ಜೀವನ್ಮುಕ್ತಿಗಾದೆ ಭಕ್ತಿ ಮಲ್ಪೂರು. ಅಂಡ ಜೀವನ್ಮುಕ್ತಿ ಅತ್ತಂಡ ಸದ್ಗತಿದಾತ ಉರಿ ಭಗವಂತೆ ಆದಲ್ಲೂರು. ಅರೆನ ಅರ್ಥನು ಜೋಕ್ಲೆ ತೆರೆಯುವರು. ಮನುಷ್ಯರಿಗೆ ಅರ್ಥ ಆದ ಪೂಜೆ ಸದ್ಗತಿ ಪಂಡ ದುಃಖದ ಉಡ್ಪದ ಶಾಂತಿದ ಪ್ರಾಪ್ತಿ ಮಲ್ಪವರು. ಭಾರತವಾಸಿ ಜೋಕ್ಲೆಗೆ ತೆರೆದಲ್ಲಿ ಈ ಲಕ್ಷ್ಮೀನಾರಾಯಣನ ರಾಜ್ಯ ಪುನಗ ಮುಲ್ಪ ಸುಖ ಶಾಂತಿ ಪವಿತ್ರತೆ ಇರ್ತದೆ. ರಾಧೆ ಕೃಷ್ಣನ ರಾಜ್ಯ ಬಂದು ಪನ್ಪುಜರು. ವಾಸ್ತವದ ಮಾತೇರ್ನ ಜೊತೆಗಾತಿ ರಾಧೆ ಆಗಲ್ಲ. ರಾಧೆನು ಹೆಚ್ಚ ಪ್ರೀತಿ ಮಲ್ಪುದು. ಅಂಡ ಮಾತೇರು ಕೃಷ್ಣನಿ ಹೆಚ್ಚ ಪ್ರೀತಿ ಮಲ್ಪುರು. ಉಯ್ಯಾಲೆಡು ತುಂಪುರು. ಕೃಷ್ಣ ಜನ್ಮಾಷ್ಟಮಿನ ಆಚರಣೆ ಮಲ್ಪುರು. ರಾಧೆನ ಜಯಂತಿನ ಆಚರಣೆ ಮಲ್ಪುಜರು. ವಾಸ್ತವಡು ರಡ್ಡು ಜಂತ ಜಯಂತಿನ ಆಚರಣೆ ಮಲ್ಪುದು. ಅಂಡ ಮನುಷ್ಯರಿಗೆ ತಿಳುವಳಿಕೆ ಇಜ್ಜಿ ಅಕ್ಲ ಜೀವನ ಕಥೆನ ಏರ್ಲ ತೆರೆಯುವಂತಿರು. ಬಾಬಾ ವತ್ತದು ತನ್ನ ಬೊಕ್ಕ ಮಾತನಲ ಜೀವನ ಚರಿತ್ರೆ ತಿಳ್ಕೊಯಿರು. ಮನುಷ್ಯರು ಶಿವ ಪರಮಾತ್ಮ ఆయన ಮಹಾಪಂದ ಪನ್ಪೇರು. ಅಂಡ ಆರ ಜೀವನ ಕಥೆನ ತೆರೆಯೊಂದಿಸಿರು. ಮನುಷ್ಯರನ ಜೀವನ ಕಥೆಗೆ ಇತಿಹಾಸ ಭೂಗೋಳ ಬಂದು ಪನೊಡಾಪನು. ಎಂಚ ಏತು ಪ್ರಾಂತ್ಯಲಡು ಏರು ರಾಜ್ಯ ಮಲ್ತೊಂದುರ್ಲಿರು, ಏತು ಭೂಮಿದ ಮಿತ್ತು ರಾಜ್ಯ ಮಲ್ತೊಂದುರ್ಲಿರು ಬಂದು ಪ್ರಪಂಚದ ಇತಿಹಾಸ ಭೂಗೋಳನು ತೆರಿಪೋಡಾಪನತ್ತೆ. ಎಂಚ ರಾಜ್ಯ ಮಲ್ತಿರು ಕೂಡ ಅಕಲು ಓಡೆಗೆ ಪೋಯಿರು. ಈ ಪಾತೆರಳು ಏರೆಗ್ಲ ತೆರೆದಿಸಿ ನಿಕ್ಲು ಜೋಕ್ಲಿಗೆ ಮಸ್ತಿ ಎಡ್ಡೆ ತೆರಿಪೋಡಾಪನು. ರಚಯಿತ ಬೊಕ್ಕ ರಚನೆದ ಜ್ಞಾನನ್ನು ಜೋಕ್ಲಿಗೆ ತೆರಿಪವೆ. ನಿಖಲು ಜೋಕ್ಲಿಗೆ ಅರ್ಥ ಆದುಕೊಂಡು ಅವಶ್ಯವಾದಿತ್ತೆ ಕಲಿಯುಗದ ಅಂತ್ಯ ಆದುಂಡು ಬೊಕ್ಕ ಸತ್ಯಯುಗದ ಆದಿ ಆದುಂಡು. ಸಂಗಮೆಗಟ್ಟೆ ಪರಮಪಿತ ಪರಮಾತ್ಮ ಬತ್ತದ ಮನುಷ್ಯರನ್ನು ಪಾವನ ದೇವತೆಯಾದ ಮಲ್ಪಿರು. ಉತ್ತಮ ಪುರುಷರು ಅತ್ತನ ಪುರುಷೋತ್ತಮ ಆದ ಮಲ್ಪಿರು. ದಯಪಂಡ ಈ ಸಮಯದ ಪುರುಷರು ಉತ್ತಮರತ್ತು ಕನಿಷ್ಠ ಆದುಲ್ಲಿರು. ಉತ್ತಮ ಮಧ್ಯಮ ಕನಿಷ್ಠ ಸತೋ ರಜೋ ತಮ ಒಪ್ಪಿರು. ಏರಿಯಡ್ಡೆ ಜ್ಞಾನನು ಕೇನುವಿರೋ ಅಕ್ಲಿಗೆ ಸತೋ ಗುನಿ ಬಂದು ಪನ್ಪಿರು. ಏರುವಂತೆ ಕೇನುವಿರೋ ಅಕ್ಲಿಗೆ ರಜು ಗುನಿ ಬಂದಲ. ಏರು ಕೇನುನೆ ಇಜ್ಜೋ ಅಕ್ಲಿಗೆ ತಮೋ ಗುನಿ ಬಂದು ಪನೊಡಾಪನು. ವಿದ್ಯೆಡ್ಲ ಇಂದು ಈ ರೀತಿಯಾದುಂಡು. ನಿಕ್ಲು ಜೋಕ್ಲಿಗೆ ಸತೋ ಪ್ರಧಾನ ವಿದ್ಯೆ ಬೋಡಾಪುಂಡು. ಆಯ್ನಿರ್ದವರ ನಿಕ್ಲಿಗೆ ಸತೋ ಪ್ರಧಾನ ಲಕ್ಷ್ಮೀನಾರಾಯಣ ರಾಪನ ಜ್ಞಾನ ಕೊಡಾಪುಂಡು. ನರರ್ದು ನಾರಾಯಣ ನಾರಿರ್ದು ಲಕ್ಷ್ಮಿ ಅವಡಾಪುಂಡು. ಭಗವದ್ಗೀತೆಯನ್ನು ಇಂದು ಸತ್ಯವೈನ ಗೀತೆ ಬಂದು ನಿಗುಲು ಪನ್ಪರು. ನಿಗುಲು ಇಂದಿನ ಬರೆಯಲಿ ಇಂದು ಸತ್ಯ ಗೀತಾ ಪಾಠಶಾಲೆಯಾದುಂಡು. ಪಂಡ ಸತ್ಯನಾರಾಯಣ ಪುನಂಚಿನ ಕಥೆ ಆತಂಡ ಸತ್ಯ ಅಮರ ಕಥೆ, ಸತ್ಯ ಮೋಚಿನಿ ಕಣ್ಣದ ಕಥೆ ಆದುಂಡು. ಚಿತ್ರ ಮಾತಲ ನಿಖಲ ಕೈತಲುಂಡು. ದಿಟ್ಟು ಸಂಪೂರ್ಣ ಜ್ಞಾನ ಉಂಡು. ನಿಖಲು ಜೋಕ್ಲು ಪ್ರತಿಜ್ಞೆ ಮಲ್ಪರು.
ಎಂಕುಲು ಪ್ರಜಾಪಿತ ಬ್ರಹ್ಮಕುಮಾರ ಕುಮಾರಿಯರು ಭಾರತನು ಸತೋಪ್ರಧಾನ ಸ್ವರ್ಗವಾದ ಮಲ್ತದೆ ತೀರುವ ನಿಗುಲಿಂದೇನು ಪ್ರತಿಜ್ಞೆ ಮಲ್ಪಡಾಪನು ಗಾಂಧೀಜಿಲ ಸಹ ಪಾವನ ರಾಜ್ಯವನ್ನು ಇಷ್ಟ ಮಲ್ತನಿತ್ಯ ರೈದವರ ಅವಶ್ಯಪದಿತ್ಯ ಪತಿತ ರಾಜ್ಯ ಆದುಂಡಾಂಡ ಎಂಕುಲು ಪತಿತ ಆದುಲ್ಲ ಪನ್ಪುಣಿಯರ್ಲ ತೆರುವುನಿಚಿರು ಪಂಚವಿಕಾರುಲಿ ರಾವಣನಾದುಂಡು ರಾಮರಾಜ್ಯ ಬೂಡು ಬಂದ ಪನ್ಪೇರು ಐದವರ ಅವಶ್ಯವದು ಅಸುರಿ ಸಂಪ್ರದಾಯದ ಕ್ಲಾದುಲ್ಲಿರತ್ತೆ ಅಂಡ ಮುಲ್ಪ ಏರ್ನ ಬುದ್ಧಿಡ್ಲ ಪರಪುಜಿ ಏತು ಮಲ್ಲ ಮಲ್ಲ ಗುರುಕುಲ್ಲ ಸಹ ಇಂದಿನ ತೆರಿಯೋನು ಇಚ್ಚಿರು ನಿಗ್ಲು ಜೋಕುಲು ಪ್ರತಿಜ್ಞೆ ಮಲ್ಪರು ಎಂಕುಲು ಶ್ರೀಮತ ಲೆಕ್ಕ ಬ್ರಹ್ಮನ ಮೂಲಕ 5,000 ವರ್ಷದ ವಿರೋಧ ಲೆಕ್ಕ ದೈವಿ ರಾಜ್ಯವನ್ನು ಸ್ಥಾಪನೆ ಮಲ್ಪ ಇದು ಪುರುಷೋತ್ತಮ ಸಂಗಮೆಗಾದುಂಡು ಈ ಸಮಯದಲ್ಲಿ ನಿಗ್ಲು ಕನಿಷ್ಠ ಪುರುಷರದ್ದು ಸತೋಪ್ರಧಾನ ಪುರುಷೋತ್ತಮ ಪರ ಮರ್ಯಾದ ಪುರುಷೋತ್ತಮ ಆದಿಶನತನ ದೇವಿ ದೇವತ ಧರ್ಮನೇ ಆದುಂಡು ಇತ್ತೆ ಒಂಜಿ ದೇವಿ ದೇವತ ಧರ್ಮದ ಸ್ಥಾಪನೆ ಒಂದುಂಡು ಬೇತೆ ಊಲಾಪುಜಿ ನಿಗ್ಲು ಜೋಕ್ಲು ಸಿದ್ಧ ಮಲ್ತ ತೆರಿಪವರು ಸತ್ಯಗೊಟ್ಟು ಒಂಜಿ ಧರ್ಮ ಒಂಜಿ ರಾಜ್ಯ ಇತ್ತನು ಬಲೆ ತ್ರೇತೊಡು ಸೂರ್ಯವಂಶಿರಿದ್ದು ಬದಲಾದ ಚಂದ್ರವಂಶಿರಾಪಿರು ಅಂಡ ಭಾಷೆ ಮಾತ್ರ ಒಂಜೆ ಇಪ್ಪುಂಡು ಇತ್ತೆಂತು ಭಾರತಡು ಮಸ್ತ್ ಭಾಷೆಲುಂಡು ಜೋಕ್ಲೆ ತೆರಿದ ನೆಂಕಲ್ನ ರಾಜ್ಯರು ಒಂಜೆ ಭಾಷೆ ಇತ್ತನು ಇತ್ತೆಂತು ಮಸ್ತ್ ತೂವೊಂದುಪ್ಪರು ಎಂಚ ತೀರ್ಥಯಾತ್ರೆದು ತಿರುಗಿದು ಬನ್ನಗ ತನ್ನ ದೇಶ ಕೈತಲ್ ಇತ್ತಲೆಕ ತೂದು ಪಂಡ ಕೈತಲ್ ಬರನುಂಡು ಪನ್ಪುನ ಲೆಕ್ಕ ತೂದು ಈತೆ ಇಂಕಲ ಇಲ್ಲಗ ಬತ್ತು ಗುರ್ತುಂಡು ಪೋದು ಮಿಲನ ಮಲ್ತೊಂದು ಉಲ್ಲ ಬಂದು ಖುಷಿ ಹಾಕೊಂಡು ನಿಕ್ಲಿಗಲ ಸಹ ನಿಕ್ಲ ರಾಜಧಾನಿದ ಸಾಕ್ಷಾತ್ಕಾರ ಒಂದಪ್ಪುಂಡು ತಮ್ಮ ಪುರುಷಾರ್ಥದ ಸಾಕ್ಷಾತ್ಕಾರಳಾಪುಂಡು ತೂಪರ್ ಬಾಬಾ ಇಂಕ್ಲಿಗೆ ಪುರುಷಾರ್ಥ ಮಲ್ಪುಲೆ ಒಂದು ಪುರುಷಾರ್ಥ ಮಲ್ಪಲೆ ಬಂದು ಎತ್ತೊಂಜಿ ಪನ್ಪೇರು ಇಜ್ಜಂದಿತ್ತನ ಹಾಜಿ ಪನೋಡಾಪುಂಡು ಬೊಕ ಪದವಿಲ ಕಡಿಮೆ ಆಪುಂಡು ಯೋಗದ ಯಾತ್ರೆನ ಮಾತೆರಗಳ ತೆರಿಪೊಂದುಪ್ಪುಲಿ ತೆರಿಪೋನಿ ಮಸ್ತ್ ಸಹಜ ಆದುಂಡು ಏನಿದ ಜ್ಞಾನ ಏತು ಸಹಜ ಆದುಂಡು ಏರು ತಡವಾದ ಬರ್ಪಿರೋ ಅಕ್ಲಿಗೆ ದಿನ ಪ್ರತಿದಿನ ನಲ್ಲ ಸಹಜ ಜ್ಞಾನ ತಿಕ್ಕೊಂಡು ಒಂಜಿ ವಾರೊಡೆ ಸಹಜವಾದ ತೆರಿಯೋ ನೀರು ಆ ರೀತಿಡು ಚಿತ್ರಗಳು ತಯಾರಾಪುಂಡು ಉಯಿಟ್ ಮಸ್ತ್ ಸ್ಪಷ್ಟ ಜ್ಞಾನ ಉಂಡು 84 ಜನ್ಮದ ಚಕ್ರದ ಜ್ಞಾನ ಸರಿಯಾದುಂಡು ಇದು ಭಾರತವಾಸಿಲಿಗಾದುಂಡು ನಿಕ್ಲು ಜೋಕುಲ್ನ ಬುದ್ಧಿಡು ಸಂಪೂರ್ಣ ಜ್ಞಾನ ಉಂಡು ನಿಕ್ಲು ತೆರಿಯೊಂದರು ಪತಿತ ಭಾವನ ಸ್ವರ್ಗತಿರತ ಶಿವಬಾಬನ ಮತದ ಲೆಕ್ಕ ಎಂಕುಲು ಕೂಡ ಸಹಜ ರಾಜಯೋಗ ಬಲುಡ್ದು ಎಂಕುಲ್ನ ತನುಮಾನ ತನುಡ್ದು ಭಾರತವನ್ನು ಸ್ವರ್ಗವಾದ ಮಲ್ಪ ಬೇತೇರ್ನೇ ಕಾಸನ್ನು ಎಂಕುಲು ಉಪಯೋಗ ಮಲ್ಪುಜ ಎಂಕುಲ್ನವೇ ತನುಮಾನ ತನುಡ್ದು ಎಂಕುಲು ಸೇವೆ ಮಲ್ಪ ಈ ರೀತಿ ಮಲ್ಪರು ಆಕುಲು ತಮ್ಮ ಭವಿಷ್ಯಗಾದ ಮಲ್ತು ನೀರು ನಿಕುಲೆ ಇಲ್ಲದ ಜೋಕುಲಾದುಳ್ಳರು ನಿಕ್ಲಿರದೆ ಬಾಬಾ ಸತ್ಯವಿಗೆ ಸ್ವರಾಜ್ಯವನ್ನು ಸ್ಥಾಪನೆ ಮಲ್ಪೊಂದುಳ್ಳರು ನಿಕುಲೆ ಖರ್ಚು ಮಲ್ಪರು ನಿಕುಲ್ನ ದಾಲ ಜಾಸ್ತಿ ಖರ್ಚಿಜ್ಜಿ ನಿಕುಲು ಕೇವಲ ಶಿವಬಾಬನ ನೆನಪು ಮಲ್ಪಡಾಪುಂಡು ಕಣ್ಣೀರಿಂಚಿನ ಖರ್ಚು ಮಲ್ಪರು ಅಗಲ ಕೈತಲ್ಲ ಇಂಚಿನ ಅಂಡಲ ಉಂಡೆ ಬಾಬಾ ಜೋಕ್ಲೆದ್ದು ಸುಲ್ಕೊಂದು ದಾಲ ದೇತೊಂದಿರು ಸುಲ್ಕೊಂದಾದ ದೇತೊಂದಿರು ಎಂಚಿನಲ ಇಚ್ಚಿ ಶಾಲೆಡು ಸುರುಕು ಸುಲ್ಕದ ಪಾತೆರುರು ಅಲ್ಪ ವಿದ್ಯಾಭ್ಯಾಸ ಮಲ್ಪ ರೇತುಂಚಿ ಖರ್ಚಾಪನು ಮುಲ್ಪಂತು ಶಿವಬಾಬಾ ಜೋಕ್ಲೆದ್ದು ಕಾಸನ್ನು ತೆಗೆದೆತ್ತುನೀರು ಶಿವಬಾಬಾ ಕಾಸು ತೆತ್ತೊಂಡ್ರೆ ತನಗಾದು ಇಲ್ದು ಕಟ್ಟವಡಾಪುಂಡೆ ನಿಕ್ಲು ಜೋಕ್ಲು ಭವಿಷ್ಯ ಸುರುಗುಡ್ಬೋದು ವಜ್ರ ವೈಡೂರ್ಯದ ಮಹಲ್ನು ಕಟ್ಟವಡಾಪುಂಡು ಆಯ್ನಡದವರ ನಿಕ್ಲು ಮುಲ್ಪ ಇಂಚಿನ ಮಾತೇನು ಮಲ್ಪ ರಾಯ್ಕ್ ಮರುಪಾವತಿಯಾದ ಭವಿಷ್ಯ ನಿಕ್ಲಿಗೆ ಮಹಲ್ ತೆಗೆದು ಬಿಡ್ತು ಇದು ಮಸ್ತ್ ತೆರಿಯುನಂಚಿನ ಪಾತೆರಾದೊಟ್ಟು ಈ ರೀತಿ ತನ್ನ ತನು ಮನ ಧನರ್ದು ಸೇವೆ ಮಲ್ಪು ರಾತೆ ಅಕ್ಲು ಅಲ್ಪ ಪಡೆಪೇರು ಕಾಲೇಜ್ ತನ್ನ ಆಸ್ಪತ್ರೆಯನ್ನು ಕಟ್ಟವೇರು ಐಟು 10-20 ಲಕ್ಷ ರೂಪಾಯಿನ ಉಪಯೋಗ ಮಲ್ಪೇರು ಮುಲ್ಪಂತ ಆತೊಂಜಿ ಖರ್ಚಿಜ್ಜಿ ಇಲ್ಲಡೆ ಆತ್ಮಿಕ ಆಸ್ಪತ್ರೆ ಯೂನಿವರ್ಸಿಟಿಯನ್ನು ಇಪ್ಪೇರು ಪಾಂಡವರ್ನ ಪತಿ ಏರಾದುಲ್ಲಿರು ಆಯ್ತು ಕೃಷ್ಣನ ಪುತ್ರನು ಬರೆದು ಬಿಡ್ತೀರು ವಾಸ್ತವ ನಿರಾಕರ ಭಗವಂತ ಆದುಲ್ಲಿರು
ನೆಕ್ಲೆ ಶ್ರೀಮತನು ಕೊರ್ಪುನಾರು ಭಗವಂತಾದುಲ್ಲಿರು ಒರಿನ ಮಾತೆಲ್ಲ ರಾವಣ ರಾಜ್ಯಡು ರಾವಣನ ಮತದ ಮಿತ್ತುಲ್ಲಿರು ರಾವಣನ ಮತದಲಕ ಏತೊಂಜಿ ಪತಿತಾದು ಬಿಡ್ತೀರು ಇತ್ತೆ ಇಂದು ಈ ಭಾರತ ಸೃಷ್ಟಿ ಹೊಸತಾಪನು ಸೃಷ್ಟಿಡು ಭಾರತ ಎತ್ತನು ಹೊಸ ಭಾರತ ಪರತ್ ಭಾರತ ಬಂದು ಪನ್ಪಿರು ಹೊಸ ಭಾರತ ಅಂತೂ ಸ್ವರ್ಗವಾದಿತ್ತು ನಿತ್ಯ ಭಾರತ ಪರತಾದುಂಡು ಐನರ್ದವರ ನರಕ ಆದುಂಡು ಇಂದಕ್ಕೆ ರೌರವ ನರಕ ಬಂದ ಪನೋಡ ಮನುಷ್ಯರನ್ನ ಪಾತೆರಾದುಂಡು ಮುಲ್ಪ ಸುಖದ ಪುದರು ಗುರುತುಲ ಇಚ್ಚಿ ಮುಲ್ಪೊಪ್ಪುನ ಸುಖತ್ತು ಈ ಸಮಯದ ಸುಖ ಕಾಗವಿಷ್ಟ ಸಮಾನ ಬಂದು ಸನ್ಯಾಸಿಲು ಪನ್ಪಿರು ಐನರ್ದವರ ಆಕಳು ಗ್ರಾಸ್ತ ವ್ಯವಹಾರವನ್ನು ಬುರ್ದು ಬಿಡ್ಪಿರು ಅಂಡಾಕಲು ಸ್ವರ್ಗ ಹತ್ತಂಡ ಸತ್ಯುಗತ ಸ್ಥಾಪನೆ ಮಲ್ಪರೆ ಸಾಧ್ಯ ಇಚ್ಚಿ ಪರಮಾತ್ಮನೇ ಕೃಷ್ಣ ಪುರಿನ ಸ್ಥಾಪನೆ ಮಾಡ್ತಿರು ಶ್ರೀಕೃಷ್ಣನ ಆತ್ಮ ಬೊಕ್ಕ ಶರೀರ ರಡ್ಡಿಲ ಸತೋ ಪ್ರಧಾನದಿತ್ತು ನಾಯಿನದವರ ಮಾತೆಲ್ಲ ಮಸ್ತ್ ಪ್ರೀತಿ ಮಲ್ಪಿರು ದೇಪಂಡ ಪವಿತ್ರತೆ ಇಲ್ಲಿ ಜೋಕುಲು ಬ್ರಹ್ಮಜ್ಞಾನಿಗಳ ಸಮಾನರ ಬಂದು ಗಾಯನ ಉಂಡು ಇಲ್ಲಿ ಜೋಕುಲಿಗೆ ವಿಕಾರದ ಬಗ್ಗೆ ತೆರೆದುಪ್ಪುಜಿ ಸನ್ಯಾಸಿ ಗಾಂಡಲ ತೆರೆದುಪ್ಪುಡು ಜೋಕುಲಿ ಜನ್ಮೋರ್ದೆ ಮಹಾತ್ಮ ದುಪ್ಪರು ಜೋಕುಲಿಗೆ ಪವಿತ್ರ ಪೂಕುಲು ಬಂದ ಪನೋಡಾಪುಡು ನಂಬರ್ 1 ಪೂ ಶ್ರೀಕೃಷ್ಣ ಆದುಲ್ಲೆ ಸ್ವರ್ಗ ಹೊಸ ಪ್ರಪಂಚದ ಸುರೂತ ರಾಜಕುಮಾರ ಆದುಲ್ಲೆ ಜನ್ಮ ಪಡೆಯುಣ್ಣಗ ಸುರೂತ ರಾಜಕುಮಾರೇ ಬಂದು ಪನೋಡಾಪುಡು ಶ್ರೀಕೃಷ್ಣನಂಚಿನ ಬಾಲ್ಯ ಅವಡು ಬಂದು ಕೃಷ್ಣನು ಮಾತರ ನೆನಪು ಅನ್ಪಿರು ಇತ್ತೆ ಬಾಬಾ ಅನ್ಪಿರು ನಿಗಲು ಎಂಚಿನ ಪದವಿನ ಪಡೆಯಂಡಲ ಇತ್ತೆ ಪಡೆಯಲೆ ಕೇವಲ ಒರಿ ಕೃಷ್ಣನೇ ಆಪುಜಿ ಏತೊಂಜಿ ಜನ ರಾಜಕುಮಾರರಾಪಿರು ಸುರೂತ ರಡ್ಡನೆತ್ತ ಮೂಜಿನ ತಂಜ ಉಪ್ಪಿರತ್ತೆ ಐನರ್ದವರ ಮುಲ್ಪಲ ರಾಜಧಾನಿ ಉಂಡು ಬಾಬಾ ದುಂಬು ಕೂಡ ಬೇತಕಲು ಸಿಂಹಾಸನ ನೇರುವರು ಎಂಚ ಮನೆತನ ಉಪ್ಪುಣತೆ ಅಂಚೆನೆ ಇಂದು ಸಹ ಮನೆತನ ಆತುಂಡು ನಿಖಲ ಸಂಬಂಧ ಕ್ರಿಶ್ಚಿಯನ್ನರನೊಟ್ಟಿಗೆ ಉಂಡು ಕೃಷ್ಣ ಬೊಕ್ಕ ಕ್ರಿಶ್ಚಿಯನ್ ರಡ್ಜನ್ಲ ಒಂಜೆ ರಾಶಿ ಅದುಂಡು ಲೇವದೇವಿಲ್ಲ ಸಹ ಒರೆ ಕೊರಿ ಮಸ್ತ್ ನಡತೊಂದುಂಡು ಭಾರತದ್ದು ಅಕ್ಕಲು ಏತೊಂಜಿ ಕಾಸಿನ ತೆರೆದು ಪೋತಿರು ಈತೆ ಕೂಡ ಕೊಡೊಂದುಲ್ಲೆ ರಿಟರ್ನ್ ಸೇವೆ ಮಲ್ತೊಂದುಲ್ಲೆರು ಈ ಯುರೋಪಿಯನ್ನರು ಪರಸ್ಪರ ಲಡಿ ಮತ್ತು ಸಮಾಪ್ತಿ ಮಲ್ಪರು ನೇತ ಮಿತ್ತು ಕತೆಲ ಉಂಡು ರಡ್ಡು ಬುಚ್ಚಲು ಲಡೆ ಮಲ್ತದು ಮಂತ್ಯುಡು ಬೆನ್ನೆನು ಕೋತಿ ತಿಂದು ಪೋಡು ಈ ಪಾತ್ಯರ ಇತ್ತೆದಾದುಂಡು ಆಕಲು ಒರಿಯ ಕೊರಿ ಲಡೆ ಮಲ್ಪೆನು ಬೊಕ್ಕ ರಾಜ್ಯ ಭಾಗ್ಯ ನಿಕ್ಲೆ ತಿಕ್ಕೊಂಡು ಈತೆ ನಿಕ್ಲು ಜೋಕುಲಿಗೆ ಮಸ್ತ್ ಖುಷಿ ಜ್ಞಾನ ಉಂಡು ನಿಕ್ಲು ಜೋಕುಲ ಬುದ್ಧಿನುಂಡು ಎಂಗ್ಲು ಮಾತ್ರ ಬ್ರಹ್ಮಕುಮಾರ ಕುಮಾರಿಯರಾದುಲ್ಲ ಎಂಗ್ಲು ಗುಜರಾತ್ ತಕ್ಲಾದುಲ್ಲ ಬಂಗಾಳ ತಕ್ಲಾದುಲ್ಲ ಪನ್ಪುನದ ಆಲ ಇಚ್ಚಿ ಈ ಮಾತಾ ಭೇದಲ ಬಿದರ್ದು ಪೂರ್ಕೊಂಡು ಎಂಗ್ಲು ಊರಿ ಭಾವನ ಸಂತಾನ ಆದುಲ್ಲ ಬ್ರಾಹ್ಮಣ ಮೂಲಕ ಶಿವ ಭಾವನ ಶ್ರೀಮದ ಲೆಕ್ಕ ಕೂಡ ಎಂಗ್ಲ ಸ್ವರಾಜ್ಯನ ಜ್ಞಾನ ಬೊಕ್ಕ ಯೋಗ ಬಲೊಡ್ದು ಸ್ಥಾಪನೆ ಮಲ್ತೊಂದುಲ್ಲ ಯೋಗ ಬಲೊಡ್ದು ಎಂಗ್ಲು ಭಾವನಾಪ ಬಾಬಾ ಸರ್ವಶಕ್ತಿವಂತಾದಲ್ಲ ಉಲ್ಲಿರು ಅರಿದು ಬಲ ತಿಕ್ಕೊಂಡು ನಿಕ್ಲು ವಿಶ್ವದ ರಾಜ್ಯ ಭಾಗ್ಯನು ಪಡೆಪರು ಇಂದೇಟು ಲಡೆ ಇಂಚಿನಂತ ಪಾತ್ರೆಚ್ಚಿ ಮಾತಲ ಪವಿತ್ರತೆ ಮಿಂದ ಆಧಾರಿತವಾದುಂಡು ಬತ್ತದ ಎಂಕ್ಲಿನ ಪತಿ ತೇರಿದ ಪಾವನ ಮಲ್ಪಲೆ ಬಂದ ಪನ್ಪೆರು ಐದವರಿಂದ ನೆನಪುದಾನೆ ಬಲ ಆದುಂಡು ಮುಲ್ಪೊರ್ದು ಪೋಯಿ ಬೊಕ್ಕ ಕಾರ್ಯ ವ್ಯವಹಾರಡು ಮಾತೆಲ್ಲ ಮರತು ಬುಡುಪುಚಿರು ಬುಡುಪುನತ್ತು ಮುಲ್ಪ ಎದುರುಡಂತೂ ಜ್ಞಾನ ಸಾಗರಣ ಅಲೆಕಲೆಂತೂ ತೂವೊಂದು ಉಪ್ಪರು ಸುದೆಕ್ಲೆಡು ಈ ಅಲೆಕುಲು ಉಪ್ಪುಜಿ ಸಾಗರದ ಒಂಜಿ ಅಲೆ ಏತೊಂಜಿ ನಷ್ಟನುಂಡು ಮಲ್ತು ಬಡ್ಕೊಂಡು ಏಪ ಭೂಕಂಪ ಹಾಕೊಂಡು ಅಪಗ ಸಾಗರ ಉಕ್ಕೇರುಡು ಸಾಗರನು ಉಣ್ಗದು ಜಮೀನನ್ನು ಮಲ್ತೊಂದು ಇರ್ತೆರು ಆ ಜಮೀನನ್ನು ಏತೊಂಜಿ ಬೆಲೆಗೆ ಮಾರುವಿರು ನಿಕ್ಲೆ ತೆರಿದಿನ ಸುರುಕು ಈ ಭಾವ ಇಜ್ಜಾಂಡು ಇನ್ನು ಮಸ್ತ್ ಎಲ್ಲಿ ಹಳ್ಳಿ ಆದಿತ್ತು ಮಾತೆಯರಂತೂ ಮಸ್ತ್ ಮುಗ್ದಾದೊಲ್ಲಿರು ಮುಗ್ಲು ಆತೊಂಜಿ ವಿದ್ಯಾವಂತಿರತ್ತು ಮುಲ್ಪಂತು ಓದುನ ಮಾತಲ ಮರಪಡಾಕೊಂಡು ನಿಗ್ಲು ಇಂಚಿನೇನು ಓದುಜಿ ಬಂದಿತ್ತಂಡ ನಲ್ಲ ಎಡ್ಡೆ ಅದಂಡು ಓದುದು ಪುನಃ ಮನುಷ್ಯರು ಇಂದೆಲ್ಲ ತಿರುವುನ ಸಮಯಡು ಏತೊಂಜಿ ಪ್ರಶ್ನೆಯನ್ನು ಪನ್ಪೇರು ಮುಲ್ಪಂತು ಕೇವಲ ಭಾವನ ನೆನಪು ಮಲ್ಪಡಾಕೊಂಡು ಓಬೆ ದೇಹದಾರಿ ಮನುಷ್ಯರ ನೆನಪು ಮಲ್ಪನ ಅವಶ್ಯಕತೆ ಇಜ್ಜಿ ಮೈ ಮೇಲೆ ಒರಿ ಬೇಹದ ಭಾವನ ಆದುಂಡು ನಿಕ್ಲೆ ತೆರಿದನು ಒರಿ ಭಗವಂತನೇ ಶ್ರೇಷ್ಠಾತಿಶ್ರೇಷ್ಠಾದುಲ್ಲಿರು ಅರೆರ್ದು ಬೊಕ್ಕ ಬ್ರಹ್ಮ ಮೆರೆರ್ದುಲ ಶ್ರೇಷ್ಠರು ಬೇತೇರ್ಲ ಎಜ್ಜೆರು ಬೆರೆರ್ದುಲ ಮಲ್ಲ ವ್ಯಕ್ತಿಲು ಏರ್ಲ ಇಚ್ಚಿ ಅನ್ನ ಬೇರೆ ಏತು ಸಾಧಾರಣವಾದ ನಡಪೇರು ತೂಲೆ ಜೋಕುಲೊಟ್ಟಿಗೆ ಏತು ಸಾಧಾರಣ ರೀತಿಯದ್ದು ಕುಲ್ವೇರು ರೈಲ್ಡು ಪೋಪೇರು ಬೇರೆ ಏರು ಪನ್ಪುನವು ಏರಿಗೆ ದಾದ ತೆರಿದನು
ಭಗವಂತೆ ಬತ್ತದ ಜ್ಞಾನವನ್ನು ಕೊರ್ಪಿರ ಐದವರ ಅವಶ್ಯವಾದ ಪ್ರವೇಶ ಮಾಡ್ತದ ಜ್ಞಾನ ಕೊರ್ಪಿರತ್ತೆ. ಒಂದು ವೇಳೆ ಕೃಷ್ಣ ಇತ್ತಂಡ ಮುಲ್ಪ ಮಸ್ತ್ ಜನಸಂದಣಿ ಅದು ಬರ್ತು ಕೂಡ ಓದೇ ಇರಲ ಸಾಧ್ಯ ಹೊಂದಿಂಚಾರು ಕೇವಲ ದರ್ಶನ ಮಲ್ತೊಂದು ಇದ್ದುದೇರು ಮುಲ್ಪಂತು ಬಾಬಾ ಗುಪ್ತ ಸಾಧಾರಣ ವೇಷಡು ಕೊಲ್ದು ಓದವೇರು. ನಿಖಲು ಗುಪ್ತ ಸೈನಿಕ ಆದುಲ್ಲರು ನಿಖಲೆ ತೇರಿದಿಂದ ಇಂಕ್ಲ ಆತ್ಮ ಯೋಗ ಬಲವರ್ದು ಕೂಡ ಇಂಕಲ್ನ ರಾಜ್ಯವನ್ನು ಸ್ಥಾಪನೆ ಮಾಡ್ತದಿಲ್ಲ. ಈ ಪರತ ಶರಣು ಬುರ್ದು ಬೋದು ಹೊಸ ಪೊರ್ಲದ ಶರಣು ಧಾರಣೆ ಮಲ್ಪುವ ಈತೆ ಹಸುರಿ ಸಂಪ್ರದಾಯ ದಕ್ಕಲಾದುಲ್ಲ 5 ಒಕ್ಕ ದೈವಿ ಸಂಪ್ರದಾಯ ದಕ್ಕಲಾದುಪ್ಪ ಏನು ಹೊಸ ಪ್ರಪಂಚದ ದೈವಿ ಶರಣು ಧಾರಣೆ ಮಲ್ತದ ರಾಜ್ಯ ಭಾರ ಮಲ್ಪೆ ಬಂದು ಆತ್ಮ ಮಲ್ಪುಂದು. ಆತ್ಮ ಪುರುಷ ಆದುಂಡು, ಶರೀರ ಪ್ರಕೃತಿ ಆದುಂಡು, ಆತ್ಮ ಸದಾ ಪುರುಷ ಆದುಪ್ಪುಂಡು. ಬಾಕಿ ಲೆಕ್ಕಾಚಾರದು ಆತ್ಮಗೂ ಸ್ತ್ರೀ ಪುರುಷನ ಶರೀರ ತಿಕ್ಕೊಂಡು ಅಂಡಯಾನ ಅವಿನಾಶಿ ಆತ್ಮ ಆದುಲ್ಲೆ. ಈ ಚಕ್ರ ತಿರುಗೊಂದುಪ್ಪುಂಡು ಕಲಿಯುಗತ್ತ ವಿನಾಶ ಅಲ್ಲ ಅವಶ್ಯವಾದ ಆಪುಂಡು. ವಿನಾಶದ ಚಿಹ್ನೆಲ್ಲ ಎದುರುಡು ತೂಪಿರು ಅವೇ ಮಹಾಭಾರತ ಲಡೆಯಾದುಂಡು. ಐದವರ ಅವಶ್ಯವಾದ ಭಗವಂತಲ ಉಪ್ಪಿರು ವಾ ರೂಪುಡು ವಾತ ಶರೀರುಡುಲ್ಲಿರು ಮನ್ಪವನಿಗಳು ಜೋಕುಲ ವಿನಃ ಏರುಗಳ ತಿಳಿದಿಸಿ ಏನು ಸಂಪೂರ್ಣ ಸಾಧಾರಣ ಶರೀರು ಬರ್ಪೆ ಏನು ಕೃಷ್ಣನ ಶರೀರು ಬರಪೂಜೆ ಬಂದು ಬಾಪ ಮನ್ಪಿರು. ಈ ಕೃಷ್ಣನ ಆತ್ಮನೇ ಪೂರ್ಣ 84 ಜನ್ಮನು ತಿತ್ತನುಡು ನಾ ಯಾನು ಬೆರ್ನ ಮಸ್ತ್ ಜನ್ಮದ ಅಂತಿಮೊಡ್ಲ ಅಂತ್ಯಡು ಬರ್ಪೆ 84 ಜನ್ಮನು ಸೂರ್ಯವಂಶಿ ಮನತೆಂದು ಅಕುಲಿದೆ ತೊನೀರು ಅಕುಲೆ ಸುರುತ ನಂಬರ್ಡು ಬರ್ಪಿರು. ನಿಕ್ಲಿಗೆ ಸಾಕಾರಿ ವೃಕ್ಷ ಬಕ್ಕ ನಿರಾಕಾರಿ ವೃಕ್ಷ ರಡ್ಡೆತ್ತಲ ಸಂಪೂರ್ಣ ಜ್ಞಾನ ಉಂಡು. ಮೂಲವತನದ್ದು ಏರು ಆತ್ಮ ನಂಬರ್ ವರಾದು ಬರ್ಪಿರು. ಸುರುಸುರುಗು ದೇವಿ ದೇವತ ಧರ್ಮದ ಆತ್ಮ ಬರ್ಪಿರು. 5 ಬಕ್ಕ ನಂಬರ್ ವರ ಬೇತೆ ಧರ್ಮದಕ್ಕೂ ಬರ್ಪಿರು. ಚಿತ್ರಲೇಡು ಮಸ್ತ್ ಶ್ರೇಷ್ಠ ಜ್ಞಾನ ಉಂಡು. ಜೋಕುಲಿಂದ ತೆರಿಪೋಡ ಮುಂದಿಟ್ಟು ಕುಮಾರಿಯರು ಲಕ್ಕದುಂತೋಡು ಈ ರಾಂಡಲ ಕಣ್ಣೀರು ಇಂಚಿಂಚಿನ ಪಾತ್ರನು ತೆರಿಪೇರಡ ಚಮತ್ಕಾರ ಪನತ್ತೆ ಪುದರು ಪ್ರಸಿದ್ಧ ಅವನು ಲೌಕಿಕ ಅಲೌಕಿಕ ಬುಧನು ಪ್ರಸಿದ್ಧ ಅನ್ಪರು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದುಬೋದು ತಿರುಗಿ ತಿಕ್ಕಿನ ಜೋಕುಲ ಪ್ರತಿ ಮಾತಾಪಿತ ಬಾಪ್ತಾದರು ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ್ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸಂಗಮ ಕೊಟ್ಟು ಶ್ರೇಷ್ಠ ಕರ್ಮ ಮಲ್ತದು ಪುರುಷೋತ್ತಮ ಓಡಾಪುಂಡು ಕನಿಷ್ಠ ಅಪನಂಚಿನ ಹೂವೆ ಕರ್ಮ ಮಲ್ಪೆರಬಲ್ಲಿ ರಡ್ಡು ಗುಪ್ತ ರೂಪಡು ಬಾಬನ ಸಹಯೋಗಿ ಅದು ಭಾರತನು ಸ್ವರ್ಗವಾದ ಮಲ್ಪನ ಸೇವೆ ಮಲ್ಪಡಾಪುಂಡು ತಮ್ಮದೇ ತನು ಮನ ಧನದ ಭಾರತನು ಸ್ವರ್ಗವಾದ ಮಲ್ಪಡಾಪುಂಡು ನೆನಪು ಬೊಕ್ಕ ಪವಿತ್ರತೆದ ಬಲವನ್ನು ಜಮ ಮಲ್ಪಡಾಪುಂಡು. ರಡ್ ವರದಾನ ತಮ್ಮ ಸಂಪೂರ್ಣ ಸ್ಥಿತಿತ ಮೂಲಕ ಸರ್ವ ಪ್ರಕಾರದ ಅಧೀನತೆಯನ್ನು ಸಮಾಪ್ತಿ ಮಲ್ಪನ ಪ್ರಕೃತಿ ಸ್ಥಿತಿ ಭಾವ ಏಪ ನಿಕುಲು ತಮ್ಮ ಸಂಪೂರ್ಣ ಸ್ಥಿತಿ ಉಪ್ಪರಂದಿತ್ತನ ಪ್ರಕೃತಿದ ಮಿತ್ತಲ ವಿಜಯ ಪನ್ನ ಅಧಿಕಾರದ ಅನುಭವ ಪನು ಸಂಪೂರ್ಣ ಸ್ಥಿತಿಟ್ಟು ಓವಿ ಪ್ರಕಾರದ ಅಧೀನತೆ ಪೂಜಿ ಅಂಡ ಇಂಚಿನ ಸಂಪೂರ್ಣ ಸ್ಥಿತಿನ ತಯಾರು ಮಲ್ತನೊಡಗಾದ ಮೂಜಿ ಪಾತ್ರಲು ಒಟ್ಟೊಟ್ಟಿಗೆ ಪುಂಡು ಒಂಜಿ ಆತ್ಮೀಯತೆ ರಡ್ಡು ಆತ್ಮಿಕ ಸುಗಂಧ ಮೂಜಿ ದಯರ ಧೈದ ಗುಣ ಏಪೈ ಮೂಜಿ ಪಾತ್ರಗಳು ಪ್ರತ್ಯಕ್ಷ ರೂಪಡು ಸ್ಥಿತಿಟ್ಟು ಅಂಚನೆ ಚಹರೆ ಬೊಕ್ಕ ಕರ್ಮೊಡ್ಲ ತೋಜಿನೋ ಅಪಗ ಪಾನೊಡಾಪುಂಡು ಅಧಿಕಾರಿ ಅತ್ತನ ಪ್ರಕೃತಿ ಜಿತ್ ಆತ್ಮ. ಸ್ಲೋಗನ್ ಶ್ರೀಮತದ ಕಡಿವಾನ ಸಮರ್ಥ ಆದಿತ್ತಂಡ ಮನಸ್ಸು ಪನ್ಪುನ ಕುದುರೆ ಬಲಿಪ್ತು ಪಾಯರೆ ಸಾಧ್ಯಚ್ಚಿ. ಅವ್ಯಕ್ತ ಸೂಚನೆಗಳು ಅಪವಿತ್ರತೆದ ಬೀಜವನ್ನು ಸಮಾಪ್ತಿ ಮಲ್ಪಲೆ ಸಂಪೂರ್ಣ ಸ್ವಚ್ಛ ಆಲೆ ಒಂಜು ವೇಳೆ ಹೋಗಿ ಅಪವಿತ್ರತೆ ವೃತ್ತಿ ಸ್ಮೃತಿ ಅತ್ತನ ಸಂಕಲ್ಪಡುಂಡು ಕಂಡ ಬ್ರಾಹ್ಮಣ ತನ್ನದ ಸ್ಥಿತಿ ಸಿತಾರ ಸಾಧ್ಯಚ್ಚಿ. ಅಂಚಂದು ಹೆಜ್ಜೆ ಹೆಜ್ಜೆ ಎಚ್ಚರವಾದ ಪುಲಿ ವಿಶೇಷತೆಯೊಟ್ಟಿಗೆ ಒಂಜಿ ವೇಳೆ ಓವಾಂಡಲ ಒಂಜಿ ಬಲಹೀನತೆ ತಂಡ ಉರ್ಲೆರು ಒಂಜಿ ಬಲಹೀನತೆ ಮಸ್ತ್ ವಿಶೇಷತೆನೆ ಸಮಾಪ್ತಿ ಮಲ್ತು ಬಿಡ್ಕೊಂಡು ಹೆಜ್ಜೆ ಹೆಜ್ಜೆ ಎಚ್ಚರವಾದ ಪುಲೆ ವಿಶೇಷತೆ ತೊಟ್ಟಿಗೆ ಒಂಜಿ ವೇಳೆ ಓವಾಂಡಲ ಒಂಜಿ ಬಲಹೀನತೆ ಇತ್ತಂಡ ಒಂಜಿ ಬಲಹೀನತೆ ಮಸ್ತ್ ವಿಶೇಷತೆನೆ ಸಮಾಪ್ತಿ ಮಲ್ತು ಬಿಡ್ಕೊಂಡು. ಅಚ್ಚ ಓಂ ಶಾಂತಿ.